ತುಲೆ ರೆಡ್ ಕಡೆಲ್ಲ ಫ್ರೈ ಆವಡ ಚೂರು ಗಾರ್ನಿಷ್ಗೆ ಕಾಯಿ ಮೆಣಸಿನಕಾಯಿ ಇದೇ ಮಸಾಲೆ ಪೂರ ಉಲಾಯ್ಪಾರೆ ನೆಕ್ಕೊಂಚಿ ಮಲ್ಲ ಉಂಡು ಮಸ್ತ್ ಬೊಕ ದಪ್ಪಲ ಉಂಡು ಇಂಚ ಮಾರ್ಕೊರ್ಕ ಇಂಚ ಮಾರ್ಕೊಂಡ ಮಸಾಲೆ ಪೂರ ಉಲಾಯ್ಪೋದು ಶೋ ಕೂಡ ಫ್ರೈ ಮಾಡ್ಕೊಳ್ಳಿ నేను ಒಂಜೊಂಜೆ ಫ್ರೈ ಮಾಡ್ಕೊಡ ಆತ್ರೆ ಒಂಜೊಂಜಿ ತವಟ್ ಆತ ಮಲ್ಲ ಉಂಡು ಎಂಚ ಮೂಜಿ ಮೀನೆಲ್ಲ ಕಟ್ ಮಂತದಿತ್ತೆ ಇದು ಮಲ್ಲ ಮೀನು ಅಂಚದುಪ್ಪನಾಗ ಜಾಸ್ತಿ ಮಸಾಲೆ ರಪ್ಪ ನೆಕ್ ಒಯ್ಪುಜಿ నేను 1 ಅವರ್ ಮ್ಯಾರಿನೇಟ್ ಮನ್ಪೊಡು ಒಂಚೂರು ಯಾನ ಚಿಲ್ಲಿ ಪೌಡರ್ ಪಡುವೆ ಒಂಜಿ ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ ಬೊಕ್ಕ ಅರ್ಧ ಸ್ಪೂನ್ ದಾತು ಟರ್ಮರಿಕ್ ಬೊಕ ಚೂರು ಉಪ್ಪು ರುಚಿಗೆ ಬೊಡಿತಿನಾದ ಉಪ್ಪು ಬೊಕ ಮಸಾಲಾಗ್ಲ ಪಾಡ್ರಂಡು ಬೊಕ ಚೂರು ಲೆಮನ್ ಜ್ಯೂಸ್ ಉಂಟುಗ 1 ಅವರ್ ಮ್ಯಾರಿನೇಟ್ ಅನ್ನ ಉಪ್ಪು ಖಾರ ಪುಳಿ ಪೂರ ಕ್ಲೀನ್ ಅದು ಆ್ಯಡ್ ಹಾಕೊಂಡಕ್ಕೆ ఒక ಒಯ್ಪುಂಡು ಶೋಕುಡು ಮಲ್ಲ ಮೀನು ಪೂರ ಸಡನ್ಲಿ ನಮ್ಮ ಮನ್ಪೆರ ಪೋಂಡ ಚಪ್ಪ ಚಪ್ಪ ಉಪ್ಪುಂಡು ಕ್ಲೀನ್ ಅದು ಉಪ್ಪು ಖಾರ ಪೂರ ಉಪ್ಪುಜಿ ತನೇನು ಕ್ಲೀನ್ ಅದು ಮಿಕ್ಸ್ ಮನ್ಪುಗ ನೀರು ಪೌಡೊಂದು ಇಚ್ಚಿ ಲೆಮನ್ ಜ್ಯೂಸ್ ಡೆ ಕ್ಲೀನ್ ಅದು ಎಪ್ಲೆ ಮನ್ಪೆರ ಹಾಕೊಂಡು ತುಲೆ ಉಪ್ಪು ಖಾರ ಪುಳಿ ಪೂರ ಕ್ಲೀನ್ ಅದು ಪಾಡ್ದಂಡು ಇತ್ತೆ ಒಂಜಿ ಕರ್ಬದ ಬಾಣಲೆದಿತ್ತೆ ಆಯಿಲ್ ಪಾಡಂದೆ ನಮ್ಮ ಫ್ರೈ ಮಾಡ್ಕೊಡು ಕ್ಲೀನ್ ಅದು ಇತ್ತೆ ನಾನೊಂಜಿ 15 ಬ್ಯಾಡಿಗೆ ಮುಂಚಿ ಇದೆ ತಂದೆ ನೀನು ಫುಲ್ಲು ತುಂಡು ಮಂತದ್ದು ಪಾಡ್ಗ ತುಂಡು ಮಂತ್ ಪಾಡ್ನ ಬೇಗ ಫ್ರೈ ಹಾಕೊಂಡು ತುಲೆ ಪೂರ ತುಂಡು ಮಂತದೆ ಬೇಗ ಫ್ರೈ ಹಾಕೊಂಡು ಬೊಕ ಪೊಡಿಲ ಬೇಗ ಹಾಕೊಂಡು ಮಿಕ್ಸಿ ಜಾರ್ಡ್
ನೆಕ್ 1 ಸ್ಪೂನು ಕೊತ್ತಂಬರಿ ಬೀಜ, 1/4 ಸ್ಪೂನ್ ಓಮ, ಅರ್ಧ ಸ್ಪೂನ್ ಜೀರಿಗೆ, ಒಂದು 20 ಸೀಡ್ ಮೆಂತೆ, ಬೊಕ್ಕ ಒಂದು 20 ಸೀಡ್ ಕರಿಮೆಣಸು ಪೂರ ಕ್ಲೀನ್ ಅದು ಫ್ರೈ ಮಾಡ್ಬೋಗ. ಬೊಕ್ಕ ಕರಿಬೇವು ತುಲೆ ಆಯಿಲ್ ಪಾಡಂದ ಕ್ಲೀನ್ ಅದು ಫ್ರೈ ಆಗ ನನ್ನ ಯಾವ ನೆತ್ತ ಬಾಣರದ ಬೆಚ್ಚಗೆ ಎಂದು ಪೂರ ಫ್ರೈ ಹಾಕೊಂಡು ಒಂದು ಚೌಲಿ ಆಯ್ಬೊಕ್ಕ ಪೊಡಿ ಮನ್ಪುಗ. ಇದು ಜಾರ್ಡ್ ಪೊಡಿ ಮನ್ಪುಗ ಒಂಚೂರು ಟರ್ಮರಿಕ್ ಒಂದು ಅರ್ಧ ಸ್ಪೂನ್ ಆತು ಬೊಕ್ಕ ಫ್ರೈ ಮಂತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಅಂದರೆ ಇಂಥ ಪೊಡಿ ಅವರು ನಮ್ಮ ಬನ್ನಲೆ ಡಂಚನೆ ದೀಂಡ ಚೌಲಿ ಆರ ದೀಂಡ ಇಂಚ ಸೌಂಡ್ ಬರ್ಬೋದು. నేను ఫస్ట్ పొడి మనుపుగా ತುಲೆ ಎಲ್ಲಿಯ ಜಾರ್ದೆ ತೊಂಡ ಕ್ಲೀನ್ ಅದು ಪೊಡಿ ಹಾಕೊಂಡು ನೆಕ್ ನನ್ನ ಒಂಜಿ 2-3 ಇಂಗ್ರೀಡಿಯೆಂಟ್ಸ್ ಪಾಡ್ರಂಡು ಇತ್ತೆ ಒಂಜಿ ಈರುಳ್ಳಿ ಬೊಕ್ಕ ಒಂಜಿ 5 ಸೀಡ್ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಈತ್ ಮಲ್ಲ ಶುಂಠಿ ಜಾರಿಗೆ ಪಾಡ್ಗ ಬೊಕ್ಕ ಒಂಜಿ ಎಲ್ಲಿಯ ಲಿಂಬೆ ಗಾತ್ರದ ಪುಳಿ ಬೊಕ್ಕ ರುಚಿಗೆ ಬೋಡುತ್ತನಾತು ಉಪ್ಪು ನೆಕ್ ಮೀನುಗಳ ಪಾಡ್ದ ನಮ್ಮ ಮ್ಯಾರಿನೇಟ್ ಮಂತ್ನಾಗ ಮಸಾಲೆಗಳ ಚೂರು ಪಾಡ್ಗ ನೆಕ್ ಒಂಚೂರು ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ ಗ್ರೈಂಡ್ ಮಂತ್ ಬರ್ತೆ ಬೇರೆ ಒಂಚೂರು ನೀರು ಪಾಡೊಂದು ಗ್ರೈಂಡ್ ಮನ್ಪುಗ ನೈಸ್ ಅವಳು ತವದಿದು ಒಂಜಿ ಅರ್ಧ ಸ್ಪೂನ್ ದಾತ ಆಯಿಲ್ ಪಾಡ್ಗ ಆಯ್ ಬುಕ್ಕ ಗ್ರೈಂಡ್ ಮಂತಿನ ಮಸಾಲ ಪಾಡ್ಗ ಫ್ಲೇಮ್ ಸ್ಲೋದಿದೆ ಶೋ ಕೊಟ್ಟು ಫ್ರೈ ಮಾಡ್ಕೊಡ ಅದು ಪದಿ ಸ್ಮೆಲ್ ಪೋಯಿನತ್ತು ಫ್ರೈ ಮಂತ ನಾನು ಫುಲ್ ಸ್ಲೋದಿದು ಫ್ರೈ ಮಂತ ನಾನು ಇದು ಯಾವ ಫ್ರೈ ಮಂತಿನ ಇತ್ತೆ ಒಂಜಿ ಕಡಾಯಿ ದಿಕ್ಕು ಐಕ್ 1 ಸ್ಪೂನ್ ದತ್ತು ಕೊಕೊನಟ್ ಆಯಿಲ್ ಪಾಡ್ಗ ಇದು ಫ್ರೈ ಮಂತಿನ ಮಸಾಲ ಚೂರ್ ದೆತ್ತದು ತಿರ್ತು ಪಾಡ್ಗ ನೆಟ್ಟು ಈ ಕಡಾಯಿಡು ಒಂಜೇ ಮೀನು ಫ್ರೈ ಮನ್ಪರೆ ಹಾಪುನಿ ಇತ್ತೆ ಮಿತ್ ಫಿಶ್ ಪಡ್ಗ
ಆಯ್ತಾ ಮಿಕ್ಸ್ ಶೋ ಕೂಡ ಮಸಾಲೆ ಪಡ ಇದು ಮಲ್ಲ ಮೀನು ಆಯ್ನಟ ಕ್ಲೀನ್ ಅದು ಫ್ರೈ ಆವಡು ಒಂದು ರಡ್ಡು ಕಡೆ ಎಲ್ಲ ಕ್ಲೀನ್ ಅದು ಫ್ರೈ ಮಾಡ್ಬೋದ ಕೊಂಚೂರು ಕರಿಬೇವು ಕೊಂಚ ಲಿಡ್ ಮುಚ್ಚದು ಕ್ಲೀನ್ ಅದು ಫ್ರೈ ಆವಡು ಇದು ಉಲ್ಟಾ ಮಂತ್ ಪಾಡ್ದ ಇದು ರೆಡ್ ಕಡೆಲ್ಲ ಫ್ರೈ ಆವಡ ಚೂರು ಗಾರ್ನಿಷ್ಗೆ ಕಾಯಿ ಮೆಣಸಿನಕಾಯಿ ಇಲ್ಲಿ ಮಾಂಜಿ ತವಾ ಫ್ರೈ ರೆಡಿ ಆಂಡು ನಾನು ಸರ್ವ್ ಮಾಡ್ತೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಒಂದು ಲೈಕ್ ಬೊಕ ಏರ್ ಹೊಸ ತೋಪರ್ ಅಕಡೆ ಸಬ್ಸ್ಕ್ರೈಬ್ ಆಲೆ ಬೊಕ ಆಯ್ನಾತು ಫ್ರೆಂಡ್ಸ್ ರಿಲೇಟಿವ್ಸ್ ಕೂಡ ಶೇರ್ ಮಾಡ್ತಲೆ ಚೂರು ಡಿಫ್ರೆಂಟ್ ಆದುಂಡು ಟ್ರೈ ಮಾಡ್ತಲೆ ಎಲ್ಲ ಬಾಯ್ ಇತ್ತೆ ಫಿಶ್ ಸರ್ವ್ ಮಾಡ್ತೊಂದುಲ್ಲೆ